ಇಲ್ಲ ಯಾಂತೋಲ ಈ ಪೇಟೆ ಪೋತಿನ ಇಜ್ಜಪ್ಪನ ಕಣ್ಣಿನ ಎಂಚಿನದೆಂದು ಕಲರ್ ಚಾಲಿ ಅವು ಕಲರ್ ಚಾಲಿ ಕಲರ್ ಚಾಲಿ ದಯಗವು ಅವಳು ಒಂಜಿ ದಾಲ ಕಂಡು ಒಂದು ಮೋಸ ನಿನ್ನ ಆರೆಂಜ್ ಮುಂದೆ ಏನೇ ಮಾಡ್ಪಾಡೆಂದು ಗೇಮ್ ಗೋಬಿ ನಿಂಕುಲ್ದ ಮುಂದೆ ಏನು ಚೀಟಿಂಗ್ ಏನ ಬೊಕ್ಕ ಏನು ಪೇಟೆ ಗೇಮ್ ಗೊಬ್ಬಿನ ಕಲ್ಲಾರ ಒಂದು ಗೊತ್ತಿ ಚಾಲೆಂಜ್ ಕರ್ಮದ ಚಾಲೆಂಜ್ ನಿನ್ನ. ಹೌದು. ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಇತ್ತೆಂಕುಲು ದೂರ ಗೊತ್ತುಂಡೆ ಇತ್ತೆಂಚು ಪೂರ ಟ್ರೆಂಡ್ ಬರೋನುಂಟು ಪಂಡ ಮಸ್ತ್ ಟೈಮ್ ಟ್ರೆಂಡ್ ಬರ್ತದೆ. ಎಪ್ಪೊರ್ದಿಂಚ ಎಂಕುಲು ಎನ್ನೊಂದಿತ್ತ ಮಲ್ಪೊಡು ಮಲ್ಪೊಡು ಪಂಡ ಪಂಡ ಕಲರ್ ಚಾಲೆಂಜಿಂಗ್ ಅವೇ. ಸೊ ಅಂಚ ಎಂಕುಲು ಪೆಂಟೆ ಪೋಪುಂಡು ಪಂಡ ಆಲೊಂಜಿ ಪೇ ಅಂಗಡಿ ಪೋಪೊಲಿ ಆನೊಂಜಿ ಅಂಗಡಿ ಪೋಪೆ ಇತ್ತಿನ ಗೊತ್ತಾಪುಂಡು ಎಂಕುಲು ದಾದ ಪಂದ್ ಆ ಒಂಜೊಂಜಿ ಕಲರ್ದ ಕೊರ್ರೆಗ್. ಸೊ ಅಂಚ ಎಂಕುಲು ಇತ್ತೆ ಪಿದಾತಿಂಡು ರಡ್ಡ್ ಜನ. ಬೊಕ ಒಂದು ಇನ್ಸ್ಟಾಗ್ರಾಮ್ ಉಡ್ಲ ಬರ್ಪುಂಡವೆ ವೀಡಿಯೋ ಇನ್ಸ್ಟಾಗ್ರಾಮ್ ಉಡ್ಲ ತೂಲೆ ಯೂಟ್ಯೂಬ್ ಬರೋದು ತುಂಬ ಇನ್ಸ್ಟಾಗ್ರಾಮ್ ಉಡ್ಲ ಬರ್ಪುಂಡದ ಅದನ್ನ ಇನ್ಸ್ಟಾಗ್ರಾಮ್ ಉಡ್ ತೂಯೆರಡಲ ಯೂಟ್ಯೂಬ್ ಉಡ್ಲ ತೂಲೆವೆ ಎನ್ನ. ಸೊ ಅಂಚ ಎಂಕುಲು ಇತ್ತೆ ಕಲರ್ದ ಪೂರ ಕನ್ನಡತೆ ದಾದಂಡಲ ಐಕ್ ಪೇಂಟೆ ಪೂರ ಪಿದಾರ್ದೀನಿ. ಸೊ ಪೋಯಿ ನಮ್ಮ ಇತ್ತೆ ಬೊಕ ಚಾಲೆಂಜ್ ಗೊಬ್ಬುನಗ ಯಾನಿಗಳಿಗೆ ತಿಕ್ಕುವೆ. ಓಕೆ, ರಡ್ಡ್ ರಡ್ಡ್ ಕೊಡೆ ಬರ್ತುಂಡು ಇಲ್ತ ವರ್ಷ ಬರೊಂದಿತ್ತಿದ್ದೀವಿ. ಅವು ನೆಟ ಗೊತ್ತಾ ಒಂದಿತ್ತು ನಂಗೆ ಪನಿ ಪನಿ ಬರೋನುಂಟು. ಪೋಯಿತ್ತೆ. ಸೊ ಫೈನಲ್ ಪತ್ತೊಂಬತ್ತ ಎಂಕೆ ನನ್ನು ಎಂಕಲ ಸೇಮ್ ಅಂದ್ ರಡ್ಡ್ ಜನಕ್ಕಲ್ಲ ಎಂಕುಲು ಪಂಡ ಅಂಚ ಪಂಡ ಮಲ್ಲ ಮಲ್ಲ ಐಟಮ್ಸ್ ಪೂರ ಕಂಡ್ರೆ ಕೂತಿದ್ದೆ ಕಿನ್ನ ಕಿನ್ನ 10 ರೂಪಾಯಿ ಇರುವ ಆತೆ ಆತೆ. ಚಾಲೆಂಜ್ ಎಂಕ ಸ್ಟಾರ್ಟ್ ಆಪುಂಡು ಅದರ ತಿಕ್ಕುವೆ. ಓಕೆ, ನೆಟ್ ಕೊಡೆ ಪೂರ ಉಂಡು ಅಂಗಿ ಪೂರ ಉಂಡು ಅಂಚ ಅದು ಮಸ್ತ್ ತೋಜು. ನಾವು ಅವು ಟೈಲರ್ ನೋಡಿ ಡ್ರೆಸ್ ಕೊಡ್ದಿತ್ತೆ. ಚೀಪ್ ರೇಟ್ ತಗೊಂಡಿನಿ. ಅವೆ ಚೀಪ್ ರೇಟ್ ಇದೆ. ಇತ್ತೆ ಎಂಕುಲು ಗೇಮ್ ಗೊಬ್ಬೊತ್ತಿ ಗೇಮ್ ಗೊಬ್ಬುನಗ ಯಾನ್ ಒಂಚೂರು ಅಲ್ಲ ಟ್ವಿಸ್ಟ್ ಕೊರ್ಪೆ ಅಲ್ಲ ರಿಯಾಕ್ಷನ್ ಎಂಚ ಉಪ್ಪುಂದು ತೂಕ. ಅವು ಗೇಮ್ ಗೊಬ್ಬುನಗ ನಿಗುಲು ತೂಲೆ. ಓಕೆ, ಲಾಸ್ಟ್ ಮುಟ್ಟಲ ಒಂತೆ ಟ್ವಿಸ್ಟ್ ಕೊರ್ದಲೆ ನಾನು ಗೊಬ್ಬಾವೆ. ಓಕೆ, ಅಲ್ತ ಪಿದಾಯಿ ಪೋತುಲು. ಇತ್ತೆ ಗೇಮ್ ಸ್ಟಾರ್ಟ್ ಮಲ್ಪುವ ಎಂಕುಲು. ಎಂಕಲ್ನ ಇತ್ತೆ ಗೇಮ್ ಸ್ಟಾರ್ಟ್ ಆಪುಂಡು. ಸೊ ತೂಕ. ಬಲದೆ ಆಯ್ತದೆ ನಿನ್ನ ಅಲ್ಲ ನನ್ನಲ್ಲ ಕಲರ್ ನಾಡ್ದು ಬಲ. ಸ್ಟಾರ್ಟ್. First colour? Red. ರೆಡ್ಡಾ? ಹಾಂ, ಈ ಪನ್ನ ತೂಕೋಡು. Red. Red, thank you. Red colour. Oh, thank you. ರಾತ್ರಿಗೆ ಬೋಡ. ಮುಂಚೆ ಬಲ್ಲ ಚೂರು. ನೆಕ್ಸ್ಟ್ ಕಲರ್ ಏಮನ್ಪೆ? Blue colour. Blue colour Dairy Milk chocolate. Next colour ಈಗ? Next colour black. ಕೊಡು, ಈ ಕೊಡು ಫಸ್ಟ್. ಬ್ಲ್ಯಾಕ್ ಕಲರ್ ಇದೆ. ಬರ ಬರ ಬರ. ಬ್ಲ್ಯಾಕ್ ಕಲರ್ ಯೂಸ್ ಆಪ್ನಗ. ಬ್ಲ್ಯಾಕ್ ಕಲರ್. ಪೂರ ಓಸಿ. ಹಾಂ, ನೆಕ್ಸ್ಟ್ ನೆಟ್ ನೆಟ್ ತಿನ್ನನೆ ಪನ್ನಿ. ಎಲ್ಲೋ. ಕೊಡು. ಎಲ್ಲೋ ಕಲರ್. Yellow. Thank you, thank you. Yellow colour దానికి ಎಲ್ಲೋ ಎಲ್ಲೋ. ನೆಕ್ಸ್ಟ್ ಏಮಂತೆ? ಗ್ರೀನ್. Green colour. ನಿನ್ನ green. Green colour. Thank you, thank you so much. Next fun. Pink. Next pink colour ಅದ. ದಾ pink. Thank you, thank you so much. ದಾ ಬಾಲಿಗೆ ಬಚ್ಚ. ನೆಕ್ಸ್ಟ್ ಯಾಮಂತೆ? ವೈಟ್. ಡೈಪರ್. ನಿನ್ನ. White colour. ಓ, ಮಯೋನೀಸ್. ನೆಕ್ಸ್ಟ್ ಏ ಬನ್ನಿ. ವೈಟ್ ಕಲರ್ ಬೇಕು, ಪರ್ಪಲ್ ಕಲರ್ ಸರ್. Purple colour. Biscuit 50-50. ಸಾಬೂನ್, ಬೇಬಿ ಸಾಬೂನ್. Teddy bear, teddy bear, purple colour. Next. ಲಿಕ್ಕುತ್ತೆ. Orange. ಸಾರಿ ಅವ, ಮಿಸ್ಟಿಕಾನೆ ಅನ್ನ ಆರೆಂಜ್ ಗುಂದಾವ. ಸಾರಿ ಸಾರಿ. ಅಯ್ಯೋ ಕೃಷ್ಣ, ತುಂಬ ಒಂದು ಆರೆಂಜ್. ಕಡೆ ಅವು ಎಲ್ಲೋ ಕೊರ್ನಿ ಆಯ್ತಾ? ಒಂದು ಆರೆಂಜ್ ಕವ, ಅವು ಮಿಸ್ಟಿಕ್ ಅಂಡಾಗಿ ಚೂರು. ಹಾಂ, ನಿನ್ನ ಕೊಡು. ಮತ್ತೆ ಎಂಕ orange, orange. Thank you, thank you so much. Next brown. Brown colour last. ತಾವು brown colour. Happy, happy. Thank you, thank you so much. Brown colour. ಇಲ್ಲ, ಯಾಂತಲ ಈ ಪೇಟೆ ಪೋತಿನ ಇಜ್ಜಪ್ಪನ ಕಣ್ಣಿನ. ಎಂಚಿನದೆಂದು? ಕಲರ್ ಚಾಲೆಂಜ್. ನಿನ್ನ ತೋಚಲ್ಲ. ಏನಕ್ಕೆ? ಕಲರ್ ಚಾಲೆಂಜ್. ಕಲರ್. ದೈವ. ಒಂಜಿ ದಾಲ ಕಂಡು ಒಂದು ಮೋಸ ನಿನ್ನ. ಆರೆಂಜ್ ಇದೆ. ಮುಂದೆ ಏನು ಮಲ್ಪಡೆಂದು? ಗೇಮ್ ಗೋಬಿ ನಿಂಕುಂದ. ಒಂದು ಏನು ಚೀಟಿಂಗ್ ಏನ ಬೊಕ್ಕ ಏನು ಚೀಟಿಂಗ್? ಗೇಮ್ ಗೊಬ್ಬಿನ ಕಲ್ಲಾರ. ಒಂದು ಕೊಟ್ಟಿ ಚಾಲೆಂಜ್, ಕರ್ಮದ ಚಾಲೆಂಜ್ ನಿನ್ನ. A few moments later. Is, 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 is. ಮಿಕ್ಕ. ಚಂದನ ಐದು ಉಂಡ ಕಲರ್. ಪೂರೊಂದು ಕಲರ್. ಓಕೆ, ನಾವೇನು ಕೊಡ್ತೀನಿ? ಆ, ಹೂವಿನದೇ. ಹೂವೆ. ಕನ್ಪಿದ್ದು ಇಷ್ಟ. Is, is, ಕರ್ಮದಕ್ಕೆ ಇಲ್ಲ ಏನು. ಪರ್ಪಲ್ ಕಲರ್. ರಂಗೋಲೆ ಸರಿ ನೆಪ್ತೀನಿ ಆಲಿ ಅಂಕ್ ಅವು ಪೂರ ಕೌಗೆಪ್ಪುದೆ ಅಂತ ಹೋದೇವೆ ಪಾಪ ಕಂತೋಲವೆ ಇಂಕ ಅಲ್ಲಿ ಫುಲ್ ಬಂತಿತ್ತು ಕೌಗೆಪ್ಪು ಅವೇನು ಆಯ್ತಾ? ಲವ್ ಪಿಂಕ್ ಕಲರ್ದೆಲ್ಲ ಉಂಟು. ಹಾಂ, ಕಂದೋಲವೆ ಅಲ್ಲ, ಅಲ್ಲಿ ನಾನು ಮಂಗೆ ಮಂಗೆ ಅಲ್ಲ ಮೂರು ಮೂರು. ಇದಕ್ಕೆ ಬರಗತ್ತು ನಿಂಕು ಯಾನು ಕೊಪ್ಪ ಪೇಂಟಿಗೆ ಏನು ಕೆನೊಟ್ಟು ಬೈದಿನಿ. ಪೂರ ಕಲರ್ ಉಂಡವ. ಏನೆಲ್ಲ ಪೂರ ಕಲರ್ಲ ಉಂಟು. ಮಂಗೆ ಅಂತೀನಿ ಅವಂಜಿ ಗೇಮ್. ಅಲ್ಲಿ ಪೂರೆ అని ಮರತ್ತ ತುಂಡು ಅವು ಉಂಡು ಪೂರ ಕೊಡ್ತೀನಿ. ಅಲ್ಲಾ, ಬಿಸ್ಕೆಟ್ ಅವು. ನಾವು ಇವ ಕೊಂಚಿನ ಎಂಕಲೆ ತೂಜಿ ಜೀವನ. ಮತ್ತೆ ಬೇಯಿಸ್ಲಿಕ್ಕೆ. ಯಾನ್ ಸಾಬೂನು. ಮರತ್ತ ತುಂಡು ಕಾಫಿ ಕಲರ್. ಒಂದು ಫೇವ್ರೇಟ್ ಒಂದು ಲಾಯ್ಕ್ ಅಂತೀನಿ. ಅವು ಪಿಂಕ್ ಕಲರ್ ಓವಳ ಪಿಂಕ್ ಕಲರ್ ಅಣ್ಣ. ಪಿಂಕ್ ಕಲರ್ ಉಂಡು. ಹೌದು, ಏರೆ ಕಡಪು ನೀರು. ರೀಲ್ಸ್ ಮಾಡ್ತೀನಿ. ಪಿಂಕ್ ಕಲರ್ ಉಂಟು, ವಿಡಿಯೋ ಮಾಡ್ತೀನಿ ಅಲ್ಲ. ಒಂದು ಕಲರ್. ಅವು ಪಿಂಕ್ ಅವು. ಅವು ಆರೆಂಜ್. ಒಂದು ಆರೆಂಜ್. ಆರೆಂಜ್ ಕಲರ್, ಅಡ್ಜಸ್ಟ್ ಮಾಡ್ಕೋ, ಆರೆಂಜ್. ಯಾನು ಕರೆಕ್ಟ್ ಕಲರ್. ಒಂದು ವೈಟ್ ಕಲರ್. ಹಾ, ಯಾನಾಗ ಮೈನಸ್ ಕಲ್ಲಿ ನಿಕ್ ವೈಟ್ ಕಲರ್. ಒಂದು ಕಲರ್ ಬಂತೀನಿ. ಆರೆಂಜ್. ಆರೆಂಜ್. ಆರೆಂಜ್ ಎಲ್ಲ ಮೂಲು. ಅವು ಎಣ್ಣೆ ಅದೇ. ಬಾಳೆದ. ಬಾಳೆದ. ಮೂಲೆ ಎತ್ತಿನ ಪೂರ ಕೊಡ್ತೀನಿ ನಾನು. ಬಕ್ಕಾಲ ಎಗ್ ಕೊಡ್ತೀನಿ. ಈ ನಿಜ ಕನ್ಫ್ಯೂಸ್ ಬಂದೇ ಇಲ್ಲ. ತೊಟ್ಟೆ ಉಂಟು ಮೂಲೆ ಪದೊಂದೇ ಪೋತಲ್ಲ ಮೂಲೆ ತುರ್ದು. ಈ ಅಂಚೆ ఎందుకు? ತೊಟ್ಟೆ ಇತ್ತುಂದೆ. ಉನ್ನకు ಆಂಧ್ರ ಮಂಡೆಗೆ ಪೋಯಿಜಾ? ಹೋಯ್ನಿದ್ದಿದೆ. ಅವ. ಆಂಡ ಆಂಡ. ಆಟೆ ಎಂತಲ್ಲ. ನನಗೆ ಪೊರೆಂದು. ಹಾ, ಅದೇ. ಗೆಪ್ಪುಲೆ ಬೋರ್ತುಂದ, ಗೆಪ್ಪುಲೆ ಇಲ್ಲ ಬೋರ್ತುಂದ. ಆಯ್ತು, ಒಂಜಿ ಆಲೆ ಇತ್ತಂದು ಅವೆಂತ ತಿಂದು. ಗೇಮ್ ಗೊಬ್ಬರ ಪೂರ ಈತು ದೀತಲೆ ಈತು ತಿಂಡಿ ನನ್ನ ಬರ್ಸ ಬನ್ನ ತೊಡುವನ ತಿನ್ನರೆಗಪ್ಪ. ಒಂಜಿ ತೊಟ್ಟೆ ನೆಟ್ ಒಂಜಿ ತೊಟ್ಟೆ ಈತ್ಲು ಉಂಡಾತದೆ ತಿನ್ಪಿನ ಒಂದು ಗೇಮ್ ಗೊಬ್ಬಿನಕ್ಲ ಸಾರ್ಥಕ ಅಂತ. ಇನ್ನೊಂದು ಜೇಮ್ಸ್. ಒಂದು 5 ಮಿನಿಟ್ ಬರ್ತೆ. ಒಂದು ಬಿಸ್ಕೆಟ್ ಒಂದು ತಿಂದೆ. ನಾವು ತಿನ್ಕೊಪ್ಪ. ಆಂಡೆ ಎಂಕಲ್ಲ colour challenge game ಸೊ ಉಂದೆನ ಕಿನ್ನ ಮಿನಿ ವ್ಲಾಗ್ ಆವೆ. ಒಂದು ವ್ಲಾಗ್ ಇಷ್ಟ ಅಂಡ ಲೈಕ್, ಶೇರ್, ಕಮೆಂಟ್ ಮಲ್ಪಲೆ. ನಾನು ನೆಕ್ಸ್ಟ್ ವೀಡಿಯೋ ತುಪ್ಪುವೆ. ಓಕೆ, ಬಾಯ್. ಮೋಲ ಐದು ನಿಮಿಷ ದಯ ವೈದು ಚೋಲ್ ಶಾಕ್ ಇಟ್ಟು. ಶಾಕ್.